ಆಂಡದಾದ ಮಲ್ಪನು ಆ ಕಲ್ಲದ ಬಳಿಪುಗು ಒಂದು ಪಣರಾಪು ಜತೆ ಇಂಕು ಎನ್ನಪ್ಪೆ ಲೆಪ್ಪುನಂಚಿನ ಸಂದರ್ಭಡು 4 ಕೋಟಿ ಹೋಗ್ಕೊಂಡೆ ಯಾನು ಅಪ್ಪೇ ನಿನ್ನ ಕಣ್ಣದ ಮುಗು ಬರ ಆಪುಜ ಮಯಂಕು ಯಾನು ಮಾಯನು ಸೇರೊಂದೆ ಇಂತ ಕಾಯ ವಿದ್ಯಾಪೆ ಆನ ಈ ಬುಲ್ಪೆರಬಲ್ಲಿ ಅಮ್ಮ ಈ ಬುಲ್ಪೆರಬಲ್ಲಿ ಪಂಚಾರ ನೋಡು ಈ ಉನುಪುನ ಈ ಬಾಲಕನಿಗೆ ತೂಡಪ್ಪೆ ನಾ ನಿನ್ನ ಕಷ್ಟದ ಕಾಲಡು ಒದಗುನಾಯೇ ಈ ಕೊರಗತನಿಯೇ ಸ್ವಾಮಿ ಕೊರಗಜ್ಜಾತೆ ನಿನ್ನ ಲೆಪ್ಪುಗು ಒಪ್ಪುಂದಿಪ್ಪ ಪೇರಂದು ಪಂಡೆ ಎನ್ನಪ್ಪಗೆ ಸಂತೋಷ ಆಂಡು ಆಹಾ ಜಿತ್ತ ಭೂಮಿ ಇಂಟು ಪವಿತ್ರಾದ ಭೋಜನುಂಡು ಹೊರ ಭಾರ್ಗವರಾಮ ಸೃಷ್ಟಿಯಾಯನ ಪುಣ್ಯಭೂಮಿದ ತುಳುನಾಡದ ಜನಕ್ಕಳು ಏತು ಧರ್ಮಿಷ್ಠರಾಗಲು ಪನ್ಪುನೈக்கு ಯಾನ ಸಾಕ್ಷಿ ಆವಡತೆ ಧರ್ಮದ ಸ್ಥಾಪನೆಗೆ ಓಡಾಡಿ ಮುಲ್ಪರ್ದೆ ಶ್ರಮಲ್ಪಡು ಅಪ್ಪೆಗೆ ಅಭಯ ಕೊಡುದಾಂಡು ಆಂಡ ಎನ್ನ ಮರಣಕ್ಕೂ ಕಾರಣ ಆಯ್ನಾರು ಏರು ರಂಗಶಾಸ್ತ್ರಿಗಳು ಮಲ್ಲಾಟಿಗದ ಮಿತ್ತ ಮುಟ್ಟೆಂದು ಇಪ್ಪುನಂಚಿನ ರಂಗಶಾಸ್ತ್ರಗಳು ಕೋಡು ಪಂಡಿದೆ ಎನ್ನನಿಗೆ ತೆರ ಅತ್ತು ಪರಮೋಸಡು ಆಂಡ ಪನ್ಪುನೈನು ತೆರೆಯಡಾಕೊಂಡು ಇಬ್ಬರಂತ ಇವಾಲೆ ಮುಳಿಪುರತ್ತೆ ನೇರವಾದ ರಂಗಶಾಸ್ತ್ರ ನಡೆಯಬೇಕು ರಂಗಶಾಸ್ತ್ರ